ಸ್ನೇಹಿತರಿಗೆ ನಮಸ್ಕಾರ. ಎಂದಿಗೂ ಹರಿಪ್ರಸಾದ್. ಇನ್ನಿತ್ತ ಒಂಜಿ ವ್ಲಾಗ್ ಎಂಚೊಂಡು ತುಲೆ ಸೊ ಇಂಗ್ಲಿತ ಪಿದಾಡಿಯ ಇತ್ತ ಇಂಕುಲು ಕೈಕಾಂಬಗ ಪಿದಾಡಿ. ಸೊ ಯಾನು ಬ್ಯಾಗ್ ರೆಡಿ ಮಂತೊಂದುಲ್ಲೆ ಬಾಲಿನ ಬುಡ್ದು ಪೋಂದುಲ್ಲೆ ಅಮ್ಮ ಉಲ್ಲೇರಿಲ್ಲಡು. ಸೊ ಅಂಚ ದಾದಾಪುಂಡೊಂದು ಇನಿ ತೂಕ ಬಲೆ 1 number 1 number 2 number 3 ಹಾಯ್ ಈ ಮೇಟ್ಲ ಪಾಯರ್ ಹಾಪುಂಡು. ಸೊ ಇಚ್ಚ ಪೋಂತುಂಡು ತಲೆ ಏ ಮುಲೊಂಜಿ ಕಂಜಿ ಉಂಡು ತುಲೆ ಕ್ಯೂಟ್ ಉಂಡು ರಡ್ಡು ಉಂಡು ಕಂಜಿ ಮುಲೊಂಜಿ ಕಂಜಿ ಉಂಡು ಚೋಕೊಂಡು ಆಯ್ತಾ ಬಾಬಾ ಚೋಕೊಂಡು ಎಂಕುಲು ಈ ವಿಡಿಯೋ ಮನ್ಪುನ ದುಂಬುಲಾತೆ ಎಂಕುಲು ವೀಕೆಂಡ್ಗೆ ಸಂಡೇ ಅತ್ತಂಡ ಸ್ಯಾಟರ್ಡೇ ಈವ್ನಿಂಗ್ ಎಂಕುಲು ಲಂಚ್ಗೆ ಅತ್ತನ ಏನಾಲ ಒಂಜಿ ಓರವ್ರ ಅಂಚ ಸಮ್ಟೈಮ್ಸ್ ಪೋಂತ. ಸೊ ಅಂಚೆನೆ ಎಂತೂ ಪೋಯರ್ಲ ಇತ್ತು ಅಂಚನೆ ಒಂಜಿ ವಿಡಿಯೋ ಮಂತ ಯಾನ್ ಬೊಕ್ಕ ಎನ್ನ ಮಗ್ಗೆ ಬೊಕ್ಕ ಎನ್ನ ಮಾಮನ ಎರಡು ಜೋಕುಲ್ಲ ಎಂಕುಲು ಪೋಂದುಲ್ಲ ಮುಲ್ಪ ಮಿತ್ತು ದ್ವಾರದಲ್ಪ ಪೋಂಡ ಅಲ್ಪ ಬಸ್ ಪೂರ ಬರ್ಪುಂಡು. ಸೊ ಬಸ್ಸಟೆ ಪೋಡುಂದುಲ್ಲ ತೂಕ ದಾದಾಪುಂಡು ಪಂದು ಮೆಲ್ಲ ಜಾಗ್ರತೆ ಅಲ್ಪ ಶಾಲು ಹಾಯ್ ಪನ್ ಹಾಯ್. ಮಿತ್ತು ದ್ವಾರದಲ್ಲಿ ಹೋನಾಗೆ ಅಂದ ಮಾಮ್ ತಿಕ್ಕೇರು. ಸೊ ಮಾಮುನ ರಿಕ್ಷಂದು ಮುನ್ನಾಬಾಯಿ ಪಂದು ಫೇಮಸ್ ಉಳ್ಳೇರು ಪೊಳಲಿಡು ಈ ದ್ವಾರದಲ್ಪುಲ್ಲ. ಇಂಕುಲು ಬಸ್ಸಿಟ್ಟು ಪೋಕಂದು ಇಂಕುಲು ತೂಕ ಮಸ್ತ್ ಸಮಯ ಉಂಡು ಬಸ್ಸಿಟ್ಟು ಪೋವಂದೆ ಪೂರ. ಸೊ ಇನಿ ಬಸ್ಸಿಟ್ಟು ಪೋಕಂದು ಇಂಕುಲು ಉಂತೋಂದ ದ್ವಾರದಲ್ಪ. ಸೊ ಬಸ್ ಹೋಗಿ ಬರ್ಪುಂಡು ತೂಕ ಮುಲೊಂದುಲೆ ತೊಟ್ಟಿಲ್ ಪುರ ಉಂಡು ತುಲೆ ಅಕ್ಕುಲು ರೇಟ್ ಜಾಸ್ತಿ ಪನೊಂದುಲ್ಲೇರು. ಎಂಕ್ಲಿಗೆ ಬಸ್ ತಿಕ್ಕಿಜಿ ಬಸ್ ಮಸ್ತ್ ರಶ್ ಉಂಡು ಅಂಚೆ ಎಂಕು ರಿಕ್ಷಾ ಪೋಂದುಲ್ಲ ಕಡೆಕ್ಲ ಬಸ್ ಇಟ್ಟು ಪೋಪಿನ ಆಶೆ ಪೋಂಡು ನಮ್ಮ. ಸೊ ರಿಕ್ಷಾಡೆ ಪೋಂದುಲ್ಲ. ತುಲೆ ಮುದ್ದ ಸುದೆ ತುಲೆ ಎಂಕಲ ಕೊಡಲಿದ್ದ ಸುದೆ ಪಲ್ಗುನಿ ಸುದೆ ಎಂಕಲ ಜೋಕ್ಲೆ ಪಾಪ ಬಡ ಉಡು ಬಡ ಒಂದು ನನಗೆ ಎಂಕಲ ಪುರಲ್ಲಿ ಎಂಕ್ಲೆಗ್ ರಿಕ್ಷಾದಾರ್ ತಿಕ್ಕೇರು ತುಲೆ ಮೇರು ಕುಡ್ಲದಾರಿಗೆ ಆರು ಎಂಕ್ಲೆಗ್ ಬಾರಿ ಕಮ್ಮಿಡು ಕೈಕಂಬ ಗೆತ್ತಾಯರು 8 ರೂಪಾಯಿ ಕಾಲಿಗೆ ತೊನ್ನಿ. ಸೊ ಫೈನಲಿ ಎಂಕುಲು ಬತ್ತ ತುಲೆ ನಾಯಕ್ ವೆಜ್ ರೆಸ್ಟೋರೆಂಟ್ಗೆ. ಸೊ ಲೈಫ್ ಓದ್ದು ಜೋರು ಬಡಲ ಅವನುಂಡು ದಾದಾಪುರ ತಿನ್ಪುನು ಬಂದು ತೂಕ ಜೋಕ್ಲೆ ಮಸ್ತ್ ಬಡ ಆತಂಡು. ಗೋಬಿ ಮಂಚೂರಿ ಬರ್ತದೆ ಪನ್ನೀರ್ ಟಿಕ್ಕ ಬರ್ತದೆ. ಸೊ ಇಂಕು ನಾಳೆ ಆರ್ಡ್ರ್ ಬಂದ ನನ್ನ ಬರೋಡಾದೆ ಒಂದು ಬಟರ್ ನಾನ್ ಅದೇ ಒಂದು ರೊಟ್ಟಿ ಅದೇ ಮಶ್ರೂಮ್ ಟಿಕ್ಕ ಮಸಾಲ ನಾನು ಒಂಜಿ ಬರ್ರೆ ನೂಡಲ್ಸ್.
ರಿಕ್ಷಾದಾರು ಇಂಕ್ಲೆಗ್ ಖಾಲಿ 30 ರೂಪಾಯಿಗೆ ಪುರಲ್ಗೆ ಬುಡಿಯೇರು ಕೈಕಂಬರ್ದು ಪೊಳಲಿಗೆ ಮಸ್ತ್ ಖುಷಿ ಆಂಡ್ ಇಂಕ್ಲೆಗ್. ಆಂಡ್ ಇಂಕುಲು ಪೋದು ಬತ್ತ ಗಂಟೆ ತೇತಾಂಡ್ಯ ಕಾಲ್ಕಾಮಿ ಪದ್ರಾಡಿಗೆ ಪಿದಾರ್ದೆ ಇಂಕುಲು ಗಂಟೆ ತಾಂಡು ರಡ್ಡ ಅವ್ನು ಬತ್ತನು ಅಲ್ಪರ್ದು ಕೈಕಂಬ ಪೋದು ಬತ್ತದ್ದು ಕೂಡ ಜೋರು ಬಾಜೆಲ್ಲ ಈಗ ಮೋನಂಗಡಿಗೆ ಪೋದು ಜ್ಯೂಸ್ ಪರ್ದು ಇತ್ತೆ ಇಂಕುಲು ಇಲ್ಲಾಗ ಪೋಂದಿಲ್ಲ. ಸೊ ಮೊಲೆಗ್ ಹೆಂಗೆ ಬಾಬಾ ಈಗ ದಾದ ಅವನುಂಡು ಅಲ್ಲೇ ಬಂಜಿ ಫುಲ್ ಅವನುಂಡು ಫುಲ್ ಅವನಿಗೆ ಶಾನು ಇಂಚು ಬಲ ತೋಜ್ಜಿ. ಸೊ ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏನು ಮಾತ್ರ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೋಂದುಲ್ಲಾರ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನ ಒಂದು ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವೀಡಿಯೋ ಬರ್ಪನ ಮುತ್ತ ಕೀಪ್ ವಾಚಿಂಗ್ ಪನೊಂದು. ಟೇಕ್ ಕೇರ್, ಬೈ ಬಾಯ್, ಲಾಟ್ಸ್ ಆಫ್ ಲವ್. ಬೈ ಬನ್ ಬಾಯ್ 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 ಬಲ್ಲಮ್ಮ.